Hi guys, welcome back to my YouTube channel. So, ini ನನ್ನ ಫ್ರೆಂಡ್ ನೆಲ್ಲಡೆ ಪೇರೆಂಟು ಮುರುದ್ರೆ ಎನ್ನ ಕುಮಾರಿ ಶುಪುತ್ರೆ ಚುಪುತ್ರ ಹಾಯ್ ಮಲ್ಪಳೆ ಬಾಬಾ ಪತಿತ್ತು ಹಾಯ್ ಮಲ್ಪಳೆಗೆ ಹಾಯ್ ಮಲ್ಪಳೆ ಗೈಸ್ ಉದಾಸೀನದೆ ಫುಲ್ ಉದಾಸೀನದೆ ಸೊ ಇತ್ತ ನಾಲ್ಕು 50 ಆಂಡ್ ನಾನು ಫಸ್ಟ್ ಹೇರ್ ಕಟ್ ಮಾಡ್ತಾರೆ ಸೊ ಅಪ್ಪ ಬಂದು ಬಣ್ಣ ಗೊಂಚಿ ಐನು ಕಾಲಾವು ಅಂತ ಹೇರ್ ಕಟ್ ಮಾಡ್ತಾರೆ ಪೋಯರುಂಡು ಗೊತ್ತು ಜನ ಪೋಪೆನಜ್ಜು ಗೊತ್ತಿದ್ದೆ ಮಾತ್ರ ನಮ್ಮ ರೊಟ್ಟಿ ಪೋಪೆ ನಾನು ತಗೋದ ಕಟ್ ಮಾಡ್ತಾರೆ ಸೊ ನಾನು ಡ್ರೆಸ್ ಓಪ ತಂಡ್ರುಂಡು ಒಂದು ಬ್ಯಾಗ್ ಪಾಡ್ ದೀಪಾನು ತುಕ ಸೊ ಏನಿದೆ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಬೊಕ್ಕ ತಿಕ್ಕು ನಾನು ಪತ್ತಿತ್ತು ನಪ್ಪ ಶಾಲುಕ್ಕು ಅದಕ್ಕೆ ಪತ್ತಿದ್ದ ನೀಯ ಎಷ್ಟ ಇದೆ ಚೇಂಜ್ ಪೋಯ್ ನನ್ನ ಟಾಟಾ ಪಾಪಿನಿ ಅಲ್ಲ ಅಪ್ಪು ಕೂಚಿ ಕಾನದ ಕಡಲಿಗೆ ಹಂಬಲಿ ಬರೋದಿಲ್ಲ ತೋಲಾಗಿ ಉಂಟಾಗಿ ಕ್ಲೀನಾಗ್ಲಿಗ ಮುಗ್ಲು ಮರಲಾಟ ಭದ್ರಾಡ್ಕೊಂತೀನಿ ಪುಚ್ಚ ಅಂಚೆ ನೆನ್ನು ಮುಗ್ಲು ಮರಲಿ 2 ಜನ ಉಪ್ಪು ತಿಂತೀನಿ ಹಾಯ್ ಮಲ್ಪಿ ಹಾಯ್ ಪತಿತ್ತು ನೇ ತೂಲೆ ಜನ ಕೋಪ ಪತಿತ್ತು ಪೋಯ ಗೈಸ್ ಕಂಡು ಕಂಡಲ್ಲ ಹಾಕಿದ್ದು ಬೇಕು ಒಳ್ಳೆ ಓಡೆ ಬೈ ಪತಿತ್ತು ದಾದಿ ಈ ದೊಂಬು ಪೋ ಅವಳು ಜಾಲಿ ಇಜ್ಜತ್ತ ಅಂಜಿಜ್ಜಿ ಬಾರಿ ಜಾಲಿಗೆ ಉಡಾಣ ಮಲ್ಲಂಡು ಜಾಲು ಅಪ್ಪು ಈ ದಾದ ಅಲ್ಪುನಿ ಚಾಮಿ ಅಪ್ಪನಿ ಜೋಜಾಗೆ ಐಸ್ ಆಹಾ ಹೌದಾ ಅದೇ ಸೇಮ್ ದೊಂಬುಡು ತಿಂಚಿ ಬರೇ ಏಯ್ ಅವ್ವಾ ನಮ್ಮನೆ ನಡಪುಣ್ಯ ಐಸ್ ಬಲೆ ವೈಪಟ್ಟಿ ತಿತ್ತುಕೊಂಡು ಏಯ್ ಕೇಂಡ ಅಪ್ಪು ಭಲೆ ಜಾ ಎಂಕ್ಲು ಫ್ರೆಂಡನ್ನ ಎಲ್ಲಡೆ ಪೋದೆ ಅನ್ನೋ ವಿಡಿಯೋ ಮಲ್ತಿಜ್ಜಾನ ಸೊ ನೆಕ್ಸ್ಟ್ ಡೇ ಏನೇ ವಿಡಿಯೋ ಮಲ್ತೀನಿ ಸೊ ಬಾಲೆನ್ ಪೂರ ಮೀಪಾದ ಎಗ್ ಬಡ ಪೂರ ಕೊರ್ದು ಐತೆ ವಿಡಿಯೋ ತಗೊಂಡು ಟಿವಿಡ್ ಗೊಂಬೆ ತಗೊಂದುಲ್ಲೆ ಎನ್ನ ಫ್ರೆಂಡ್ ಗೊಂಬೆ ಪಾಡ್ದು ಕೊರ್ತಾಳೆ ಬಾಲ್ದ ಗೊಂಬೆ ಈಗ ಬಾಲ್ದ ಕ್ರೇಜ್ ಮಸ್ತ್ ಇತ್ತೆ ಜಾಸ್ತಿ ಆತನು ಸೊ ಅಂಚ ಟಿವಿಡ್ಲ ಬಾಲ್ದ ಪಾಡ್ದು ಕೊರ್ತಾಳೆ ಅಂಚ ಅವೇನೇ ತೋಂದುಲ್ಲೆ ಕುಲ್ಲು ಬಂಡಾಲ ಕುಲ್ಲು ಒಂದಿತ್ತಿಜಿ ಸೊ ಅಂಚ ಮಸ್ತ್ ದಾದ ಎಂಜಾಯ್ ಮಂತೊಂದಿತ್ತೆ ಅವಳು ಮನೆಯಲ್ಲ ಕತ್ತುಜಿ ಇರ್ಬಲ್ಲೆ ಹಾ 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 ಬಾಲ್ದಾಗ ಗುರು ಬೈತಿದಾಲ ಗೊತ್ತು
Baby shark, do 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 do, baby shark, do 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 do, baby shark. This particular kid, pui buppi, buppi lo raj pati tu na hairstyle telige. Duro poyare, aage poyare ne, poi, unji round poi, chappal vaati chette, chappal vaadande popi ne. चप्पल पड़न को पीने है ना ओडबो ओडु पतितो इंचिನ ಪ್ಲೇಸ್ಗೆ ದುಂಬು ಪುರ ಬೈಜಿ ಅತಪ್ಪು ಅವಳು ಇಂಚೆಜ್ಜತ್ತ ಅತಪ್ಪು ಅವಳು ಇಂಚೆತ್ತನಾಂಡ ಇಡೀ ಗುಡ್ಡೆ ಬಲ್ತದ್ವಿ ಶೋಕುಡು ನೋಡ್ಬೋ ಇದು ರೂಢಿ ನಾನು ರೋಡಿಗೆ ತಂಪಪ್ಪಿನ ರೋಡಿಗೆ ತಂಪಪ್ಪಿನ ಹಾಂ ಪೊಯ್ ಸ್ಮೈಲ್ ಅತ್ತಿತ್ತು ಬೊಕ್ಕ ಬಾಲೆ ಜೆತ್ತೆ ಬೊಕ್ಕ ಬೈಯಡೊಂಜಿ ಮೂಜಿ ಗಂಟೆ ರಡ್ಡರೆ ಮೂಜಿ ಗಂಟೆ ನಲಕ್ಕೆ ಅಂಚ ಬೊಕ್ಕ ಸುನಿಲಣ್ಣೆ ಬತ್ತಿತ್ತೆರ್ ಸೊ ಅಂಚ ಯಾನ್ ಬಾಲೆ ನೆದ್ದಿ ಸುನಿಲಣ್ಣೆ ಪೂರ ಪೊಳ್ಳಲಿ ದೇವಸ್ಥಾನಗ್ ಪಿದಾಡ್ಯ ಜಾತ್ರೆಗ್ ಸೊ ಸಾಂಗ್ ಒಂದಿತ್ತಂಡ್ ಐಕ್ ಬಿಟ್ಟೆ ಕ್ಲಾಪ್ ಕೊರೊಂದಿತ್ತೆ ಐಕ್ ಖುಷಿ ಆಪುಂಡು ಸಾಂಗ್ ಪೂರ ಕೇನ್ನಗ ಸೊ ಅಂಚ ಎಂಜಾಯ್ ಮಲ್ತೊಂದಿತ್ತೆ ಸಾಂಗ್ನ್ ಸೊ ಎಂಕ್ಲು ಎನ್ನ ಫ್ರೆಂಡ್ ನಿಲ್ಲೆ ಕಟೀಲ್ಡ್ ಸೊ ಎಂಕ್ಲು ಕಟೀಲ್ಡ್ ಪಿದಾಡ್ನಿ ಮಾತ್ರ ಸೊ ಅಂಚ ಎಂಕ್ಲು ಪಿರಾವುಡ್ದುಗುಲು ಮಸ್ತ್ ಜಾಲಿ ಮಲ್ತೊಂದು ಪೋಯಿನಿ ಬುಡ್ಲೆ ಬುಡ್ಲೆ ನಮಿತ ಅಂಚೆ ಎದುರೇ ಪೋಡು ಚಾಮಿ ಜೋಜು ಬತ್ತಿನಪ್ಪು ಗೊತ್ತಾ ನಾನು ನಿದ್ದಿಲ್ಲ ಭೂತ ಹೆಂಗೆ ನೆನಪು ಕಟ್ಟಿದ್ದು ಆಟಗತ್ತು ಬಾಬಾ ಜಾತ್ರೆ ಬೈದು ಮೂರ ನೀರು ಎಣ್ಣೆಕೊಂಡು ಹೋಯ್ತು ಐಗೊಂದು ಲೈಟಿಂಗ್ಸ್ ಆಟ ಆಗಂದ ಅದು ಜಾತ್ರೆಗಾವಿ ಅಪ್ಪೆಂತೂ ಹೋಗಿತ್ತು ಕತ್ತಲೆ ಇಂತುಲಗೆ ಇಂಚು ತೋಜಣದ ಅಕ್ಲೊಂದು ಎದುರು ಅಣ್ಣ ಮಮ್ಮೂಲು ಉಂತುಗ ಅಂತ ಬರ್ತಾರೆ ಸ್ಟಾರ್ಟ್ ಆಗ್ತಿದ್ದೆ ಟೈಮಿಂಗ್ಸ್ ರೆಡಿ ಮಾಡ್ತಿದ್ದೀರಿ ನಿಧಿ ಏರಿ ಸ್ಪಾಟ ಅಲ್ಲೇ ಅಣ್ಣಲ್ಲೇರ ಪತ್ತಿತ್ತು ನಾ ಮಾಮೂಲು ಗುಡ್ದು ಅಮ್ಮಡ ಬರ್ತಜೆಗೆ ಮಾಮಿಲ ಬರ್ಚಿಗೆ ಹಸಿದು ತಿರ್ಗಿನ ರಂಚಿ ತಿರ್ಗಿನ ಅರೆ ತುಲಗೆ ಸೊ ಬಿಟ್ಟೆನ ತಿಬಾರ್ಡ್ ನೆಟ್ ಇಂಚೆನ ಕುಲ್ಲಾರ ಪುನಗ ಬೂಲ್ತೊಂದಿತ್ತೆ ಬಟ್ ಮೂಲು ಹೊರ ಕುಲ್ಲುನಗ ಪಿರಜಾರಿಯೆ ಬೊಕ ಬೇತೆ ಬಾಲೆನ್ ತೂದು ಆಯೆಲ್ಲ ಕುಲ್ಲಿಯೇ ತೂದು ಆ ಬಾಲೆದ ರೈಡ್ ಆದಿತ್ತಿನ ಸೊ ಆ ಬಾಲೆನೆ ತಂಪುವೆರ್ ಸೊ ಎನ್ನ ಬಿಟ್ಟೆ ಮಾತ್ರ ಒರಿ ಎತ್ತಿನಿ ಅವಲ ರುಪೀಸ್ದನ್ನು ಪಾಡ್ದೆ ರೈಟೆ ಕುಲ್ದಿ ಮಸ್ತ್ ಎಂಜಾಯ್ ಮಲ್ತೆ ಪಿರ ವಾಪಸ್ ಬರ್ರೆನೆ ಕೇಂಡಿಜೆ ಮಸ್ತ್ ಎಂಜಾಯ್ ಮಲ್ತೊಂದಿತ್ತೆ ಖುಷಿ ಆಂದಿತ್ತೆ ನನಗೆ ಅಪ್ಪು
ನೆಜ್ಜಿ ಆಣ ನೀ ಬಬ್ಲು ತೂಪ್ ನೆಜ್ಜಿ ಏ ಕಿನ್ನಿ ಹಾಯ್ ಹಾಯ್ ಖುಷಿ ಆಯ್ತು ನಾ ಕುಲ್ಲಿಂದಿಲ್ಲ ಮನೆಗೆ ಬಂದು ಬಪ್ಪರ ಬಪ್ಪರೇ ಬಬಿಷ ಕುಲ್ಲಿಂದುಲಗಿ ಮನೆ ಪುಣಿಚ್ಚಿ ಹೌ ಇಸ್ ದ ಫೀಲಿಂಗ್ ನಿಧಿ ಹೌ ಇಸ್ ದ ಫೀಲಿಂಗ್ ಎಂಚಿನ ಸಂತೆ ತೀರ್ಗದ ಎಂಚ ಅಡಿಗೆ ಎಣ್ಣೆ ಎಗ್ಲೇಟ್ ಜಾಸ್ತಿ ಆಲತ್ತೆ ಶಾಪಿಂಗ್ ಮಾಡ್ತೀನಿ ಅಯ್ಯೋ ದೇವ ದಾದಿ ಏತಿನ ಬಾಡಲು ಗೊತ್ತುಂಟ ಒಂದಿಂಗಲ್ ಬಾಡಲು ಒಕ್ಕ ನೆಲ ಹೊಡ್ಸೇರೆ ಚಿಕ್ಕ ಅಪ್ಪು ದಾದ ಅಲ್ಪ ನಿಜ ಕಲ್ವರ್ಲ ಕಲ್ಪಿ ದಾದ ಅಲ್ಪ ನೀರು ತುಕ್ಕು ತುಕ್ಕು ಆಗ್ತದೆ ದಾದ ಅಂತೀನಿ ಅದಾಗಿ ಇರ್ತೀನಿ ಆಮೇಲೆ ಡಪ್ಪೇರಿ ಇನ್ನು ಪತಿತುಲ ಮಾಮಿಲ ಮಾತ್ರ ಶಾಪಿಂಗ್ ಮಾಡ್ತೀನಿ ಅದೇ ಪತಿತುನ ಮಾಮೂಲ ಪತಿತುನ ಅಮ್ಮಲ ಖಾಲಿ ತಿಂಡಿ ಮಾತ್ರ நிக்கலாம் பிளான் வீடியோ ஆன் பண்ணிக்கலாம் ஏ ஓடோட போ அல்லல யார் வால் பேர் சொல்லித்து அல்லல அப்பா ಅವಿ ತಾಂಡು ಆರ್ ಮಲ್ತೇರ್ ವಿಡಿಯೋ ಅತ್ತು ಆರಿತ್ತ ಮಲ್ತೇರ್ ಅಂಚ ಒರಿಂಚಿನ ಚಾಂಡ್ ಶೇಕ್ ತೂಕ ಕೆಂಚ ಬಂತುಕ ಅವೇ ಕಟ್ಟಿಲ್ ತಲ್ಪ ನನಗೆ ಮಲ್ತು ರೀಲ್ಸ್ ಅಯ್ಯೋ ಪುಣ್ಯ ಹಾಯ್ ಮಲ್ಪಲಿ ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ ಹಾಯ್ ಬಲ್ಲೆ ತಪ್ಪು ಹಾಯ್ ಹಾಯ್ ಗಾಯ್ಸ್ ಬನ್ನಿ ಇದ್ದ ಹಾಯ್ ಪಂಡರತ್ತಿ ಓ ಮಗ್ಗ ಈ ಬೂರ್ನಿ ಅಪ್ಪು ದಾದ ದೇತುಂಡ ಜುಜ ದಾದ ದೇತುಂಡರು ಬೋಲ್ ನಿಕ್ಕು ಬೋಲ್ ಅಂಗಡಿ ದೀವಡ್ ನನ್ನ ಮಾರಯ್ಯ ಅಂಗಡಿ ಮಾತೊಂದು ಹಲೋ ನಾನೆಲ್ಲ ಉಪ್ಪೆ ಬನ್ನೆಲ್ಲ ಉಪ್ಪೆ ಫೋನ್ ಸ್ವಲ್ಪ ಹಲೋ ಹಲೋ ಒಳ್ಳೆ ಒಳ್ಳೆ ಎಲ್ಲರೇ ಕಾಣೆ ಕಾಲ್ ಮಾಡ್ತಾರೆ ಮೂಲೆ ಎಲ್ಲ ಕೊಡ್ಬೇಕಲ್ಲ ಡ್ಯಾನ್ಸ್ ಡ್ಯಾನ್ಸ್ ಎಂಚಪ್ಪ ಬಟ್ಟೆದಿಲ್ಲಿಗೆ ಬಟ್ಟೆದಿಲ್ಲಿಗೆ ಹಾಗೆ ನಾವು ಉಕ್ಲೆ ಹಾಂ ಡ್ಯಾನ್ಸ್ ಡ್ಯಾನ್ಸ್ ಮತ್ತೆ ಡ್ಯಾನ್ಸ್ ಮಾಡ್ಬೇಕು ಅಪ್ಪು ತೆಲಿಕೆ ಹಾರ್ಕೊಂಡು ಲಡ್ಡು ದಿನ ಸ್ವಲ್ಪ ನೀರಿಗೆ ಆಸೆ ತೋಡು